ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇದು ತೋಟ ರೊಟ್ಟಿ ಪೋಂದಲ್ಲ ಫುಲ್ ತೋಟದ ಬಾಲವಾಡಿಗೆ పోయారండి. ಸೊ ನಿಮ್ಮ ಪ್ರವೇಶೋತ್ಸವ ಜೋಕ್ಲೇವಿ ಇಂಚ ಪ್ರಣಾಮ ಓಲೆ ನೆಟ್ಟೆ ಬರೋಂದಿಲ್ಲ ಇಂಚ ಪೋಂದಿಲ್ಲ ಪಕ್ಕ ಲೇಟ್ ಆಡ ಆಲ್ಮೋಸ್ಟ್ ಇಂಚ ಬಲ್ತೊಂದು ಪೋಂತ ಇಂಚ ಪ್ರೋಗ್ರಾಮಿಗೆ ಇಂಚ ಅಮ್ಮನಕ್ಕೆಲ್ಲ పోయారంತೇಳಿ ಚೆಂಕಲ పోందಲ್ಲ ಬಲ್ಲ ನೆಟ್ಟೆ ಗುಡ್ ತೋಟಡೆ ಹೋದು ಡೇ ಮಾತಾಡ್ಲಪ್ಪ ಸೊ ನೆಟ್ಟ ಕೈತ పోందಲ್ಲ. ಓಕೆ ಚಾರುಲ ಸಾಲೆಗೆ ಚಾರು ನಾನು ಸಾಲೆ ಗುಳ್ಳೋಡು ಅದು ಜೋಕುಲು ಪೋಪ್ಪ ಏನ ಬಾಲುಂಡು ಈತನಿಲಿ ಇವೆಲ್ಲ ಸಾರಿ ಸಾಧಿತು ಒಂದಲ್ಲ. ವೈಷ್ಣವಿ ಅವರು ನೀರು ನೋಡಿ ಓಡಿ ಹೋಗ್ತಿದ್ದಾರೆ. ವೈಶೋ ತಾವೊಂದುಂಡು ಸಾಲೆಗಿತ್ಯ ಡೆಕೋರೇಷನ್ ಅಂತ ಪೆರಿತ್ತನು ಅಂಚ ಮಾತ ಜೋಗು ಕುಲೊಂದೇರು ಚೂರು ಬೇಗನೆ ಬರ್ತದ ಅಂಚ ಅದು ಡೆಕೋರೇಷನ್ ಅಂತೊಂದಿಲ್ಲ ಅಂಚ. ಸೊ ಇದು ಪ್ರವೇಶೋತ್ಸವ ರದ್ದಾಯಿತು ಅದೊಂದು ಟೈಪಿಂಗ್ ಸರಿ ನೆನಪಿಚ್ಚಿ ಅಂಡ್ ಲಾಗ್ ಪಣ್ಣ ಲೇಟ್ ಆಂಡ್ ಟೈಮ್ ಇಚ್ಚಾಂಡ್ ಎಡಿಟಿಂಗ್ ಅನ್ಪೇರೆ ಸಾರಿ ಅವು ಬಾಲೆ ಜೋಕುಲು ಲೈವ್ ಅಂತದ್ದು ಅಂಚ. ಸೊ ಆ ವಿಡಿಯೋ ಆತಕ್ಕೆ ಉಂಟು ಎಂದು ಕಂಟಿನ್ಯೂ ವಿಡಿಯೋ ಇಂಕ್ಲು ಬೀಚಿಗೆ ಹೋಗೋದಿಲ್ಲ ಅದು ಸಂಡೇ ಕನ್ನತೂರು ತೀರ್ಥ ಬೀಚಿಗೆ. ಸೊ ಅಂಚ ಪೋನಾಗ ಒಂತೆ ರೆಕಾರ್ಡ್ ಮಂತು ಒಂದು ಪೋಯ್ನೆ ಅಂಚ ಅದು ಆ ವಿಡಿಯೋಲ ಒಂತೆತ್ತು ಅಂಚ ರಡ್ಲ ಒಟ್ಟಿಗೆ ಸೇರ್ಸೋದು ಪಾಡ್ಗಂದು ಅಂಚ ಅದು ಬೊಕ್ಕ ಇಂದು ಇಂಕ್ಲು ಅನ್ಎಕ್ಸ್ಪೆಕ್ಟ್ ಅದು ಪೋಯ್ನೆ ಸಂಡೇ ಲೇಟ್ ಆತನ ಪೊರ್ತು ಕಂತನ ಆಜೆ ಮುಕ್ಕಾಲು ಕರಿದಿತ್ತಂಡು ಫೋನಾಗ. ಇಂದು ತುಮಿನಾಡು ಜಂಕ್ಷನ್ ಕುಂಜತ್ತೂರುದ ದುಂಬುದ ಸ್ಟಾಪ್. ಸೊ ಇತ್ತೆ ಮಾರ್ಗದ ಬೇಲ ಒಂದುಂಡು ಅಂಚಿ ಇಂಚ ಆಪುಂಡು ಬಯ್ಯನಾಗ ಬೊಕ್ಕ ಜಾಸ್ತಿಲ ಬೊಕ್ಕ ಸಂಡೆಲ ಆತ ಅಂಚ ಅದು ರೋಡ್ ಬೇಲ ಆನುಂಡು ಬೀಚಿಗೆ ಎತ್ತಿ ಎಂಕಲು. ಸೊ ತೋಂದುಂಡಲತ್ತ ಬೀಚನ್ನು. ಸೊ ಅಂಚ ಮಸ್ತ್ ವೀಡಿಯೋಲ ಮಂತಿಜ್ಜಿ ಒಂತೆ ಬಾಂಧವ ಜಗ ಇಲ್ಲ ಇಜ್ಜಿ ಪ್ರಣಮ್ ಮತ್ತು ಭಾರಿ ಖುಷಿ ಆಯ್ತನು ಬೀಚಿಗೆ ಬರ್ತದೆ. ಅಯ್ಯೇ ಪಲ್ನಕ್ಕೆ ಏನೊಂದೇ ಇತ್ತು ನನ್ನ ಸೈಡ್ ಬೋಡಿಗೆಲ್ಲ ಅಂತುಂಡು ಜಿಂಜಪುರ ತುಂತಿಜಿ ಒಂಜಿ ಹಾಫ್ ಆನ್ ಅವರ್ ಮಾತ್ರ ಕತ್ತಲೆಲ್ಲ ಒಂದು ಬತ್ತಂಡು ಬೊಕ್ಕ ಬಾಲೆಲ್ಲ ಇತ್ತಲ್ಲದ ಬಾಲೆ ನಡುಪಾಯ ಡ್ರೈವ್ ಅನ್ಪುನೆ ಆಯ್ ಸರಿ ಕೈಲ ಪತ್ತಜಿ ಅಂಚ.